ಶುಕ್ರವಾರ ಕಾಂಡೆ ಕಾಂಡೆ ಲಕ್ಕದು ಯಾನು ಬ್ರಷ್ ಪೂರ ಮಲ್ತದಾತನು ಮಲ್ತ ದಿನ ಫಸ್ಟ್ ಬೇಲೆ ವಾಯ್ಸ್ ಓವರ್ ಕೊರೊಂದುಲ್ಲೆ ನಿಕುಲ್ದಾದ ಚಿಕನ್ ಕತೆ ಪನ್ಪೆಂದೆನ್ಯಾರ ಅತ್ತು ವಾಯ್ಸ್ ಓವರ್ ಕೊರೊಂದುಲ್ಲೆ ಒಂದು ವಿಡಿಯೋ ಬುಧವಾರ ಪಿರ ಒಬ್ಬರ ಡ್ರಮ್ ಸ್ಟಿಕ್ ಅನ್ನದಿತ್ತೀರು ಆಯ್ಕೆ ಶೋ ಕಡೆ ಮಸಾಲ ಪೂರ ಪಾಡ್ದು ಫ್ರೈ ಮಲ್ತದು ತಿಂಡ ಇಟ್ ವಾಸ್ ಯಮಿ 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 ಡ್ರಮ್ ಸ್ಟಿಕ್ ಆದಿತ್ತಂದು ಪಿದಾಯ್ದ ಕಿಚನ್ದ ಕಂಡಿದ ಪಿದಾಯ್ದ ಒಂಜಿ ಎಲ್ಲಿಯೋ ವ್ಯೂ ಆ್ಯಂಡ್ ಇಂಚಿಡ್ ಅರಿ ಪಾಡ್ದಿತ್ತೈತೆ ಅವು ಶೋ ಕಡೆ ಬೇಯ್ದು ನುಪ್ಪಾತನು ಒಂದು ಪೂರ ಬುಧವಾರ ಮಧ್ಯಾಹ್ನದ ಕತೆ. ಹಾಯ್ ನಮಸ್ಕಾರ ಮಾತುರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಪಿರ ಒಂಜಿ ಪೊಸತಾಯಿನ ವ್ಲಾಗ್ ಆ್ಯಂಡ್ ಇನಿ ವೆನ್ಸ್ಡೇ ಗಂಟೆ ಆತನು ಕತ್ತಲೆ ಪಿರಾಡ್ತುಲೆ ಕತ್ತಲೆ ಎಡ್ಮ ಗಂಟೆ ಆತನು ಎಂಕ್ ಇತ್ತೆ ಪುರ್ಸೋ ತಿಕ್ಕಿನ ಕಾಣೆದ ಒಂಜಿ ಬಾರಿ ಎಲ್ಲಿಯ ಗ್ಲಿಮ್ಸ್ ತೊಗೊಂಡು ಬರ್ತಾರೆ ಕಾಣೆತ್ತು ಆಲ್ಮೋಸ್ಟ್ ಮಧ್ಯಾಹ್ನ ಆದಿತ್ತನು. ಸೊ ಮಧ್ಯಾಹ್ನ ದಾದ ಪೂರ ಮಲ್ಚದಿತ್ತೆ ಕೋರಿಂಗ್ ಪೂರ ತುಚ್ಪಾಯತ್ತೆ. ಸೊ ಯಾನತ್ತೆ ತುಲೆ ಆ್ಯಕ್ಚುಲಿ ಬಿಗ್ ಬಾಸ್ ಕುಲಂತೂ ರೆಡಿ ಆತೆ ನಾನು. ಸೊ ಇತ್ತೆ ನಾನು ಅಂಚನೆ ಎಕ್ಕಾಡ್ದ ಕೋರಿ ದೀತೆ ಕಾಯರೆ. ಸೊ ಅವು ಇತ್ತೆ ಕಾಯೋನು ಬೆಚ್ಚ ಇತ್ತೆ ಕೋರಿ ಉಂಟು ಬೊಕ್ಕ ಸ್ಟ್ಯಾಂಡರ್ಡ್ ಫಿಕ್ಸ್ ಮಾಡ್ತಿದ್ದೆ ಮೊಬೈಲ್ನ. ಓ ಮೈ ಗಾಡ್ ಒಂದಿತ್ತೆ ಸರಿ ತಿಕ್ಕರೆ ಬಿಟ್ಟು ಜಾನು ಅಂತಲೇ ಸೆಟ್ ಮಾಡ್ತೊಮ್ಮೆ. ಲುಕ್ ಯೋರ್ ಏನೋ ಯಮಿ ಡ್ರಮ್ ಸ್ಟಿಕ್ ಫ್ರೈ ಅವನುಂಡು ಬಾ ಗಾಡಿ ತಕ್ಕಲು ಯಮಿ ಡ್ರಮ್ ಸ್ಟಿಕ್ಸ್ ಫ್ರೈ ಅವನುಂಡು ಬಾ ಅಂಚ ಕ್ಯಾಮ್ರಾನ್ ಫಿಕ್ಸ್ ಮಾಡ್ತಿದ್ದಾಂಡು. ಸೊ ತುಯರತ್ತೆ ಕಾಯೋನುಂಡು ನನ್ನ ಮೂಜಿ ಕಾಯರೆ ಪಾಡರೆ ಉಂಡು 6 ಜನಕ್ಕೆ 6 ಪೀಸ್. ಓಕೆ ಇಂಕು 4 ಜನ ಉಪ್ಪುನು ನನ್ನ ಆಂಟಿ ಅಂಕಲ್ಗೆ. ಸೊ ಅಂಚ ಪನ್ನೇನು 6 ಜನಕ್ಕೆ 6 ಪೀಸ್ ಉಂಡು. ಸೊ ಕಾಯೋನುಂಡು ಆತೆ ಬೊಕ್ಕ ಬಿಗ್ ಬಾಸ್ ತುಯರೆ ಉಂಡು ಎಂಕ್ ತೂದು ಯಾನ್ ದಾಯ್ ಫಿಕ್ಸ್ ಮಂತೀನಿ ಆ ಕ್ಯಾಮ್ರಾನು ಮಂತದು 1 ಮಿನಿಟ್ಲ ಪಾತಿರಿ ಜಲ್ಪ ಒಂತದು. ಆ್ಯಂಡ್ ತನಿಷ್ ಮೀ ಒಂದುಲ್ಲೆ ಆಯ್ನ ಎತ್ತೆ ಓದುದು ಪೂರ ಆಯ್ನಿ ನಾನೆಲ್ಲ ಉಂಡು ಪೆಂಡಿಂಗ್ ಎಲ್ಲ ಹಾಲಿಡೇ ಐತೆ ಎಲ್ಲೇ ಕಂಟಿನ್ಯೂ ಮಲ್ಪುಗ ಅನ್ಪಂಡೆ. ಸೊ ಅಂಚ ಅದು ಬುಲ್ತೊಂದಿತ್ತೆ ಆಯ್ಕೆ ಟಯರ್ಡ್ ಆಪುನಿ ಆಯ್ಕೆ ಬಚ್ಚುನಿಗೆ ಎದಾದ ಮನ್ಪುನಕ್ಕೆ ಅನ್ಪಂಡೆ ಎಂಕುಲ ಓದುದೇ ಮಲ್ಲಾತೀನಿ ಟಯರ್ಡ್ ಅದು ಸಾಕಾದು ಎಂಕುಲ್ ಮಲ್ಲಾತೀನಿ. ನಾನು ಅಂಚೆನೆ ಲೈಫ್ ನಾನು ಜಾಸ್ತಿ ಓದರೆಪ್ಪುನು ಜಾಸ್ತಿ ಬುಕ್ದು ಟೈಮ್ ಸ್ಪೆಂಡ್ ಮನ್ಪರೆಪ್ಪುನ ದಾಯಗೊಂತೆ ರಿಯಲೈಸ್ ಮನ್ಪಾದು. ಓಕೆ ഒരു ദിന എല്ലാം ഓതുക ಅಂದು ಒಂಚೂರು ಸಮಾಧಾನ ಮಂತದ್ದು ಆಯ್ತು ಮೀರಿಪೋತೆ. ಆ್ಯಂಡ್ ಯಾನಿತ್ತಕ್ಕೂ ನಾನು ಬಿಗ್ ಬಾಸ್ ತುಪ್ಪೆ ಐ ಆಮ್ ಸೋ ಮಚ್ ಎಕ್ಸೈಟೆಡ್ ಟು ವಾಚ್ ಎವ್ರಿ ಎಪಿಸೋಡ್. ಆ್ಯಂಡ್ ರೂಪೇಶ್ ಶೆಟ್ಟಿ ಮಾತೆಲ್ಲ ವೋಟ್ ಮನ್ಪುಲಿ ಎಂಕುಲ್ ಗೆಂದಾಗ ಎಂಕಲ್ ನಾವು ಹೀರೋನು ಐ ಮೀನ್ ಎಂಕಲ್ನ ಊರ್ದಕಲೆಗೆ ಎಂಕುಲ್ ಐತೆ ಸಪೋರ್ಟ್ ಮನ್ಪುಡು. ಸೊ ಮಾತೆಲ್ಲ ವೋಟ್ ಮನ್ಪುಲೆ ಯಾನ್ಲ ವೋಟ್ ಮನ್ಪೆ. ಓಕೆ ವೋಟ್ ಫಾರ್ ರೂಪೇಶ್ ಶೆಟ್ಟಿ. എന്താ എത്തിരിക്കോന്നുണ്ടു ഗോഡ് സ്ലോ ഉണ്ടാ അബാ ഓ മൈ ഗോഡ്. ആൻഡ് ಮೂಲಿತ್ತೆ ಕೋರಿನು ಬೆಚ್ಚದ ದೀವೋಡು ಎಣ್ಣೆಟ್ಟು ತೆಕ್ರೆ. ಸೊ ಕುಕ್ ಆತನ ಎಸ್ ಇಟ್ಸ್ ಕುಕ್ಡ್ ಒಂಚೂರು ಸೈಡ್ ದೀವೋಡಾಪು ಬಿಗ್ ಬಾಸ್ ಸ್ಟಾರ್ಟ್ ಆಂಡವಳು ನನ್ನೆಲ್ಲ ಮೂಲೆಯಲ್ಲೇ ಬಿಗ್ ಬಾಸ್ ಪದ್ಯಕ್ಕೆ ಇನ್ನೊಂದು. ಸೊ ಸೈಡ್ಗಳು ಒಂಚೂರು ಕಾಯೋಡತ್ತೆ ಐ ತಿಂಕ್ ಶಕ್ತಿಗಾದಿದ್ದ. The next day. ಓಕೆ ಆ್ಯಂಡ್ ದಿಸ್ ಇಸ್ ಪಿರೋರ ನೆಕ್ಸ್ಟ್ ಡೇ ಅವೇ ಪಿರೋರಿ ಕಲೆಗೆ ಅವೇ ಟೈಮಿಗೆ ತಿಕ್ಕಿದೆ 7:30 ಟೈಮಿಗೆ ತಿಕ್ಕಿದೆ. ಖುಷಿನ ಬಾರಿ ಮಲ್ಲ ಅವತಾರ ಅವನು ನಾವೇನೊಂಚೂರು ಫ್ರೀ ಬಿಡ್ತೆ ಈತ್ ನಟ ಕಟ್ಟದ ಪಾಡ್ದಿತ್ತೆ ಫ್ರೀ ಬಿಡ್ತೆ. ಖುಷಿನ ಒಂಜಿ ವಿಷಯ ಪನ್ನರುಂಡು ಐದು ದುಂಬು ಪಿರೋರ 7:30ಗೆ ಆನಿಕಲೆಗೆ ದಾಯಿ ತಿಕ್ಕಿದೆ ಪಂಡ ಬ್ಯುಸಿಯಾ 7:30 ಒಂಜಿ ಥರ ಫಿಕ್ಸ್ ಟೈಮ್ ಆದ ಕೂತು ತನಿಷಿಗೆ ಇನ್ನಿಲ್ಲ ರಜೆ ಇತ್ತು. ಒಂಜು ದಿನ ಎಕ್ಸಾಮ್ ಒಂಜು ದಿನ ರಜೆ ಒಂಜು ದಿನ ಎಕ್ಸಾಮ್ ಒಂಜು ದಿನ ರಜೆ ಆ್ಯಂಡ್ ಆ ಒಂಜು ದಿನ ಒಯ್ಕಲ ಯಾವ್ಜಿ 2 ದಿನ ಅಂಡಲ ರಜೆ ಕೊಡ್ತಿತ್ತು. ಒಂಚೂರು ಫ್ರೀ ಅದು ರಿಲ್ಯಾಕ್ಸ್ ಅದು ಓದೋದಲ್ಲಿ ಒಂಚೂರು ಗಡಿ ರಿವಿಷನ್ ಮನ್ಪಾದಲ್ಲಿ. ಬಟ್ ಅನ್ಫಾರ್ಚುನೇಟ್ಲಿ ಆ ಒಂಚು ಚಾನ್ಸ್ ಇಚ್ಚಿ ಒಂಜೇ ದಿನ ರಜಾ. ಸೊ ಅಂಚಾದ ಗಡಿ ಬಿಡಿ ಆಪುನು ಒಂಚೂರು ಕಾಂಡೇಡ್ ದಿಂಚಿ ಒಂಜು ಚೂರು ಬಾರಿ ಬಿಸಿ ಆದಿತ್ತೆ ಪಂಡ ಆ ಇಲ್ಲಡಿತ್ತಿನ ಅಂಚನೆ ಆಪುಡು ಅವಳ ಎಕ್ಸಾಮ್ ಟೈಮ್ ಸ್ಪೆಷಲಿ ಈಚಿನ ಅಂಚದ ಆಲ ಆಪುಜಿ ಅನೇನಾತಿಗೆ ಎನ್ನ ಬೇಲೆ ಡುಪ್ಪೆ ಫ್ರೀ ಟೈಮ್ಲ ತಿಕ್ಕೊಂಡು ಆಯ್ನಾತಿಗೆ
ಪಂಡ ಫ್ರೀ ಟೈಮ್ ತಿಕ್ಕೊಂಡು ಇಂಚ ಪೂರ ಓದಾವರೆ ಎಕ್ಸಾಮ್ ಇತ್ತಿನ ಕಾರಣ ಇಂಚ ಪೂರ ಓದಾ ಒಂದುಲ್ಲೇರೆ ನಾರ್ಮಲ್ ಟೆಸ್ಟ್ ಆದಿತ್ತು ನಾನೆಲ್ಲ ಫ್ರೀ ಟೈಮ್ ತಿಕ್ಕೊಂಡು ಬಟ್ ಎಕ್ಸಾಮ್ ಆಯ್ನ ಕಾರಣ ಫ್ರೀ ಟೈಮ್ ಪೂರ ತಿಕ್ಕುಜಿ ಸೊ ಖುಷಿನಿತ್ತೆ ಫ್ರೀ ಆಗಿಬಿಡ್ತೆ ಖುಷಿನ ಒಂಜಿ ವಿಷಯ ಪಂಡೆ ಯು ವಿಲ್ ಬಿ ಶಾಕ್ ಟು ನೋ ದಾಯಪಂಡ ಎಂಕಂತ ಒಂದು ಫಸ್ಟ್ ಟೈಮ್ ಯಾನೆ ಒಂದು ವಿಷಯನ ಇಂಚಿನ ಒಂಜಿ ವಿಷಯನ ಅನಿಮಲ್ಸ್ನ ಬಗ್ಗೆ ಕೇಂದಿನಿ ಸೊ ಅವೇನು ಯಾನೆ ನಿಕಲ್ ನಾವು ಶೇರ್ ಮಾಡ್ತೆ ಖುಷಿನದಾದ ವಿಷಯ ಪಂಡ ಎಂಕಲ್ ರೀಸೆಂಟ್ ಅದು ಖುಷಿನ ಮೇಟ್ ಮನ್ಪರೆ ಅನ್ಕೊನದಿತ್ತ ಸೊ ಆಯ್ತ ಬಿಹೇವಿಯರ್ ಬಾಡಿ ಆಪುನ ಚೇಂಜಸ್ ಪೂರ ತೂದು ಎಂಕುಲು ಏನದಿತ್ತ ಅವು ಪ್ರೆಗ್ನೆಂಟ್ ಆತನ ಅಂದು ಓಕೆ ವಿ ವೇರ್ ಕನ್ಫರ್ಮ್ದ ಲೆಕ್ಕನೇ ಇತ್ತ ಸೊ ನಾನು ಒಂದೇ ದಿನ ಪಪ್ಪೀಸ್ ಬರ್ಪುನು ಕ್ಯೂಟ್ ಆಯ್ನ ಪಪ್ಪೀಸ್ ಬರ್ಪುನು ಅಂತ ಭಾರಿ ಖುಷಿ ಇತ್ತ ಸೊ ಬಟ್ ಡಾಕ್ಟರ್ನ ಕನ್ಫರ್ಮೇಷನ್ ಆದಿತ್ತಜಿ ಸೊ ಅಂಚ ಫೈನಲಿ ಕೂಡ ಡಾಕ್ಟರ್ ನಡೆ ಕೊನೆಯರೇನ ಹಸ್ಬೆಂಡ್ ಯಾನ್ ಪೋದಿತ್ತಜಿ ಕನ್ಫರ್ಮ್ ಮಲ್ಪರೆಗಂದು ಬಟ್ ಕ್ಯಾನ್ ಯು ಗೆಸ್ ಅವು ಪ್ರೆಗ್ನೆಂಟ್ ಅತ್ತು ಓಕೆ ನೇಟ್ ದಾದ ಉಂಡು ಕಾಮನ್ ವಿಷಯ ನಿಕ್ಕುಲೆನ್ನೋಲಿ ನೇಟ್ ದಾದ ಉಂಡು ಪಂಡ ನನೊಂಜಿ ಸ್ಟೋರಿ ಉಂಡು ದಾದ ಪಂಡ ಡಾಗ್ ಇಮ್ಯಾಜಿನೇಷನ್ ಉಂಡು ಪಂಡ ಎಂಕಲ್ಲ ಖುಷಿ ಇಮ್ಯಾಜಿನೇಷನ್ ಉಂಡುಗೆ ದಾದ ಇಮ್ಯಾಜಿನೇಷನ್ ಉಂಡು ಪಂಡ ಆಯ್ತ ಮನಸ್ಸುಡು ಆಯ್ತ ಬಂಜಿಡು ಕಿನ್ನಿಲುಂಡು ಆ್ಯಂಡ್ ಪ್ರೆಗ್ನೆಂಟ್ ಅಂದ ಅವು ಇಮ್ಯಾಜಿನೇಷನ್ ಮಂತುದುಂಡು ಸೊ ಅವು ಒಂಜಿ ರೀಸನ್ ಬೊಕ್ಕ ಹಾರ್ಮೋನ್ ಚೇಂಜಸ್ಲ ಆತನ ಅವು ರೀಸನ್ ಹಿಡ್ದು ಆಯ್ತು ಚೇಂಜಸ್ ಆತನ ಪಂಡ ಪೇರು ಪೂರ ಬರೋನುಂಡು ಸೊ ಗೊತ್ತಿಜಿ ಡಾಗ್ಸ್ ಲಂಚ ಇಮ್ಯಾಜಿನೇಷನ್ ಮಂತುನ್ವಾ ಈ ಇಮ್ಯಾಜಿನೇಷನ್ ಉಪ್ಪೇರು ಡಾಗ್ಸ್ ನಕುಲು ಬೊಕ ಐತೊಟ್ಟಿಗೆ ನಾನೊಂಜಿ ಕಿನ್ನಿಲ ಬೈದಿತ್ತನ್ಗೆ ಎಂಕಲ್ನ ಖುಷಿನ ಅಂಡ ಮೇಟ್ ಆತನ್ ಬಟ್ ಅವು ಅಂಚಿನ ದಾಲ ಆತಜಿ ಆಂಡಲ ಅವಳ ಇಮ್ಯಾಜಿನೇಷನ್ ಉಂಡುಗೆ ಅವಳ ಕಿನ್ನಿ ಒಂಜಿ ವರ್ಷದ ಉಲಾಯ್ದ ಕಿನ್ನಿ ಅವು ಡಾಗ್ಲ ಇಮ್ಯಾಜಿನೇಷನ್ ಉಂಡುಗೆ ಯಾನ್ ಪ್ರೆಗ್ನೆಂಟ್ ಅಂದೇನದನ್ಗೆ ಸೊ ಹೆಂಗ್ ಗೊತ್ತಿಜಿ ಡಾಗ್ಸ್ ನಕುಲು ಇಂಚ ಇಮ್ಯಾಜಿನೇಷನ್ ಉಪ್ಪೇರು ಯಾನ್ ಕ್ಯಾರಿ ಮಂತೊಂದುಲ್ಲೆ ಯಾನ್ ಪ್ರೆಗ್ನೆಂಟ್ ಆತೆ ಎನ್ನ ಬಂಜಿಡ್ ಕಿನ್ನಿಲುಂಡು ಅಂದ್ ಪೂರ ಎನ್ನು ಅಂದ್ ಹೆಂಗ್ ಗೊತ್ತಿತ್ತಜಿ ಬೊಕ್ಕ ಐಕುಲು ಇಂಚ ಮನ್ಪ ಪ್ರೆಗ್ನೆಂಟ್ ಆನಾಗ ಇಂಚ ಗುಂಡಿ ಮನ್ಪರೆ ಟ್ರೈ ಮನ್ಪಗೆ ಪಂಡ ಕಿನ್ನಿಲುಂಡು ನನ್ನ ಒಂದೇ ದಿನ ಪಿದಾಯ್ ಬರ್ಪುನೆ ಅನವೆನ್ ಸೇಫ್ ಮನ್ಪೊಡು ಪನ್ಪುನ ಇಮ್ಯಾಜಿನೇಷನ್ ಪೂರ ಐಕುಲು ಗುಂಡಿ ಪೂರ ರೆಡಿ ಮನ್ಪಗೆ ಸೊ ಇತ್ತೆ ಎಂಕಲ್ನ ಖುಷಿ ಅವೇ ಸ್ಟೇಜ್ ಉಂಡು ಐತನೆ ಇಮ್ಯಾಜಿನೇಷನ್ ಉಂಡು ಪಂಡ ದಾದ ಪಂಡ ಎನ್ನ ಬಂಜಿಡು ಕಿನ್ನಿಲುಂಡು ಅಂದ್ ಎನ್ನದು ಸೊ ಆಯ್ತ ಬಾಡಿ ಡಾಪುನ ಚೇಂಜಸ್ ಪಂಡ ಬಂಜಿ ಮಲ್ಲ ಆದು ಪುಜಿ ಬಟ್ ಏನೋ ಡೈರೆಕ್ಟ್ ಪನ್ನರೆ ಆಪುಜಿ ಸೊ ಪೇರ್ ಪೂರ ಉಂಡು ಅಂದು ಪನ್ನಗ ಯು ಜಸ್ಟ್ ಇಮ್ಯಾಜಿನ್ ಸೊ ಇಂಚ ಆನಿಮಲ್ಸ್ ಇಗ್ಲ ತೂಲೆ ನಿಮ್ಗೆ ಪೂರ ಪಿಕ್ಚರ್ ತೂ ಓದಿತ್ತಾತೆ ಮೆಂಟಲಿ ಎಲ್ಲ ಕನ್ಸೀವ್ ಆಯ್ಜನ ಕುಲ್ ಮೆಂಟಲಿ ಡಿಪ್ರೆಷನ್ ಉಪ್ಪೇರು ಇಂಚಿನ ಪೂರ ಎನ್ನು ವೆರಂದು ಆನಿಮಲ್ಸ್ ತೂಲೆ ಐಕುಲ್ಲ ಇಂಚ ಪೂರ ಎನ್ನು ಹೆಂಗೆ ಗೊತ್ತೈತು ಐ ವಾಸ್ ರಿಯಲಿ ಶಾಕ್ಡ್ ಆ್ಯಂಡ್ ಖುಷಿನ್ ತೂವರೆ ಮಸ್ತ್ ಸ್ಯಾಡ್ ಆವೊಂದುಂಡು ಆ್ಯಕ್ಚುಲಿ ಪಂಡ ಅವು ಇಮ್ಯಾಜಿನೇಷನ್ ಉಂಡತೆ ಆಯ್ತ ಮನಸ್ಸು ದಾದ ಪೂರ ಆವೊಂದು ಪುನೊಂದು ಎಂಕುಲಾಂಡ ಬಾಯಿ ಬಿಡ್ದು ಪನ್ಪ ಐಕುಲು ಇಂಚ ಪನ್ಪಾತೆ ಸೊ ತುಲೆ ಎಂಕ್ ಕೋಡೆರ್ದಿಂಚಿ ಖುಷಿನ್ ತೂವರೆ ಆ್ಯಕ್ಚುಲಿ ಮಸ್ತ್ ಬೇಜಾರು ಅವನು ನಾವು ಗೊಬ್ಬರಾಗ ಖುಷಿ ಆಪುಂಡು ಅವು ಐತಾತಿಗೆ ಚಪ್ಪೆಡ್ ಕುಲ್ಲು ನಾನು ಪನ್ನೊಂದಿತ್ತೈತೆ ಒಂಜಿ ವಿಡಿಯೋ ಪಂತೆ ಅವು ಮಸ್ತ್ ಲೇಜಿ ಉಂಡು ಐಕ್ ಮಸ್ತ್ ಟಯರ್ಡ್ ಆಪುಂಡಿತ್ತೆ ಅಂದ್ ಅಂಚ ಪೂರ ಮನ್ಪುನಾಗ ಇಂಕ ನಾನು ತೂವರೆನೆ ಆಪುಜಿ ಖುಷಿನ ಪಂಡ ಐತೆ ದಾದ ಇನ್ನೊಂದು ಪೋ ಮನಸ್ಸುಡು ದಾದ ಟಯರ್ಡ್ ಆತಿನ ಲೆಕ್ಕ ಉಂಡು ದಾದ ಬೇಜಾರು ಏನೊಂದುಂಡು ಮನಸ್ಸುಡು ಅಂಚ ಪೂರ ಆಪುಂಡು ಖುಷಿಟ್ ಗೊಬ್ಬೊಂದಿತ್ತಿನ ತೂವರೆ ಖುಷಿ ಆಪುಂಡು ಬೇಜಾರು ಆಯ್ ಕೂಡಲೇ ಚಪ್ಪೆ ಕೂಡಲೇ ದಾದನ ಆಪುಂಡು ಫೀಲಿಂಗ್ ಸೊ ಇಂಚ ಪೂರ ಆನಿಮಲ್ಸ್ ನಿಗಲೆ ಗೊತ್ತಿತ್ತು ನಾ ಇಂಚ ಪೂರ ಆಪುನಂದು ಎಂಕಂತ ಫಸ್ಟ್ ಟೈಮ್ ಇಂಕೇನು ಮಸ್ತ್ ಶಾಕ್ ಆಣುಂದು ಡಾಕ್ಟರ್ ಪಂಡಿರೋದು ಪನ್ನಾಗ ಒಂಜಿ ಡಾಗ್ ತುಲೆ ಅವು ಮೇಟೆ ಆತುಜಿ ಆ್ಯಂಡ್ ಕಿನ್ನಿಲ ದಾದವು ಎನ್ನು ನಂಚ ಪೂರ ಎನ್ನು ನಗರಿ ಒಂಜಿ ಥರ ಆಪು ಓಕೆ ಆತೆ ಒಂದೊಂದು ವಿಷಯ ನಾನು ನಿಕಲ್ನ ಶೇರ್ ಮನ್ಪರೆ ಇರ್ತೇನೆ ಸೊ ನಿಕಲ್ನ ಡಾಗ್ಸ್ ಇಗ್ಲ ಮಿನಿ ಇಂಚಿನ ದಾದಂಡೆಲ್ಲ ನಿಕಲ್ ಬಾಡಿ ಚೇಂಜಸ್ ತುಂಡ ಡಾಕ್ಟರ್ ಕೇಂದ್ರೆ ಕನ್ಫರ್ಮ್ ಮಲ್ತೊಲ್ಲೆ ನಮ್ಮನೆ ಎನ್ನು ಬೊಚ್ಚಿ ಓಕೆ ಅವು ಪ್ರೆಗ್ನೆಂಟ್ ಆದು ಪುಡಿತೆ ಡೆಫಿನೆಟ್ಲಿ ಅಂದ್ ಅಂಚ ಪೂರ ಎನ್ನರೇನೆ ಬಲ್ಲಿ ನಮ್ಮ ಡಾಕ್ಟರ್ ಕೇಂದ್ರೆ ಕನ್ಫರ್ಮ್ ಮಂತು ನೋಡು ಐ ವಾಸ್ ಆಕ್ಚುಲಿ ವೆರಿ ವೆರಿ ಹ್ಯಾಪಿ ಮಸ್ತ್ ಖುಷಿಟಿತ್ತ ಇಲ್ಲದಕ್ಕೂ ಪಪ್ಪೀಸ್ ಬರ್ಕೊಂಡು ಖುಷಿ ಉಪ್ಪು ಜೊತೆ ಸೊ ಅಂಚನೆ ಇಂಕುಲ್ಲ ಮಸ್ತ್ ಖುಷಿಟಿತ್ತ ಐ ಆಮ್ ಸೀನ್ ಕ್ಯಾಮ್ರಾ ವಾಚ್ ಇಸ್ ಡೂಯಿಂಗ್ ಅಂದ್ ಉಂಡು ಆಯ್ತಾತಿಗೆ ಕುಳ್ಳುಡ ಪಿರ ಕುಳ್ಳಿ ಟೆನ್ಷನ್ ಆಪುಣಿ ಚಪ್ಪೆಡ್ ಓಕೆ ದಟ್ಸ್ ಆಲ್ ಇಂತ ಈ ವಿಡಿಯೋ ನನ್ನಿಡೆಗೆ ಏನು ಮಂಚದಲ್ಲಿ ಪಿರ ತಿಕ್ಕುವೆ ನಿಕಲಿಗೆ ಆಯ್ನಾಯ್ತು ಬೇಗ ಬೊಕ್ಕೊಂಜಿ ಪೊಸೆ ತಾಯಿನೇ ವಿಡಿಯೋ ಡೈಲಿ ಬ್ಲಾಗ್ಸ್ ಪಾಡೋದಿಲ್ಲ ತೂಲೆ ನಿಕುಲ್ ಕಂಪ್ಲೇಂಟ್ ಕೊರರೆ ಇಜ್ಜಿ ಡೈಲಿ ಬ್ಲಾಗ್ಸ್ ಪಾಡ್ಲೆ ಅಂದ್ ಈ ವೀಕ್ ಇಡೀ ನಿಕಲಿಗೆ ಬ್ಲಾಗ್ಸ್ ಪಾಡ್ದೆ ಅಂತ ಹೋಜುನು 4 to 5 days ಕಂಟಿನ್ಯೂಸ್ ಆಗಿ ಪಾಡ್ದೆ ಅಟ್ಲೀಸ್ಟ್ ಕಾಮಿಡಿ ವಿಡಿಯೋ ದಾದ ಒಂಜಿ ಪಾಡ್ದೆ ಐತೆ ವಿಡಿಯೋ ಸೊ ಪ್ಲೀಸ್ ನಿಕಲ್ಲ ಮೋಕೆ ಬೊಕ್ಕೊಂಜಿ ಸಪೋರ್ಟ್ ಒಂದು ರಡ್ಡು ತಿಕ್ಕನ ಯಾನು ಓಡೇಲ ಪೋಪೆ ಏತ್ಲ ವಿಡಿಯೋಸ್ ಮನ್ಪೆ ನಿಕಲಿಗೋಸ್ಕರ ಮಲ್ತ ಒಂದೇ ಎಪ್ಪೆ ಸೊ ಖಾಲಿ ನಿಕಲ್ಲ ಮೋಕೆ ಬೊಕ್ಕ ಸಪೋರ್ಟ್ ತಿಕ್ಕನ ಅಂಡ್ ಸಪೋರ್ಟ್
ಸಪೋರ್ಟ್ ಮಲ್ಪುನ ಹೆಂಗೆ ಚಪಂಡ ಮೋಕೆ ಗೊತ್ತಾಪು ನಿಕಲ ಕಮೆಂಟ್ಸ್ ಸಪೋರ್ಟ್ ಹೆಂಗೆ ಮಲ್ಪುನ್ ಪಂಡ ಎನ್ನ ವೀಡಿಯೋಸ್ ಮಾತಿರಿಗ್ಲೋ ಶೇರ್ ಮಲ್ಪುನ ಆತೆ ಬೇತಿದ ಆಲ ಸಪೋರ್ಟ್ ಇಜ್ಜಿ ಹೆಚ್ಚು ಕೆಲಸದ ಆಲ ಇಜ್ಜಿ ಶೇರ್ ಮಲ್ಪುನ ಮಾತಿರಿಗ್ಲೋ ರೀಚ್ ಆಪುನು ಸೊ ದಟ್ಸ್ ಆಲ್ ಪಿರ ತಿಕ್ಕುವೆ ಆಯ್ನಾತ್ ಬೇಗ ಕೊಂಚ ಪೊಸತ ಆಯ್ನನೆ ವೀಡಿಯೋ ಮಾತೆಲ್ಲ ಕಾತನ ಪ್ಲೇಂಗೋಸ್ಕರ ಲಾಟ್ಸ್ ಬಾಯ್